ಇನಿ ನಮ್ಮ ವಿಂಟೇಜ್ ಸ್ಟೈಲ್ಡ್ ಬದನೆದ ಬಜ್ಜಿ ಮಲ್ಪುನೆಂಚ ತೂಕ ಸೊ ಬದನೆ ಜಿಡ ಗುಲ್ಲ ರಡ್ಡೆಟ್ಲ ಯೂಸ್ ಮಲ್ಪೊಲಿ ಸುರುಕು ಬದನೆನ ಲಾಯ್ಕ್ ಮಲ್ತದೆ ತೆಕ್ಕೊ ನೋಡು ಐಟ್ ಮಣ್ಣು ಪುರೆತ್ತನ ಕ್ಲೀನ್ ಮಲ್ತದ ದೆಕ್ಕೊ ನೋಡು ಸೊ ಬದನೆನ ಕ್ಲೀನ್ ಮಲ್ತದ ದೆಕ್ಕಿ ಬೊಕ್ಕ ಅವೇನು ಸೀದಾ ಪತ್ತೋದು ಗೆಂಡಡ್ ಕಾಯ ಒಡ ಹಾಪುಂಡು ಸೊ ನಮ್ಮ ದಿಕ್ಕೆಳ್ಳಿ ಗೆಂಡ ಎಪ್ಪುಂಡು ಸೊ ಗೆಂಡಡ್ ಲಾಯ್ಕ್ ಮಲ್ತ ಕಾಯ ಒಡು ಸೊ ತೂವೊಲಿ ಇಂಚ ಗೆಂಡಗ್ ಪಾಡ್ದು ಐತ ಮಿತ್ತು ಒಂತೆ ಬೊಣ್ಣನ ಕವರ್ ಮಲ್ಪೊಡು ಸೊ ಆಲ್ಮೋಸ್ಟ್ ಒಂಜಿ 15 to 20 minutes ಬೋರ್ಡ್ ಹಾಪುಂಡು ಸಮ ಕಾಯಿಂಡವು ತೂಲೆ ಸೊ ಇಂಚ ಕಾಯಿ ಬೊಕ್ಕ ಅವೇನು ಲಾಯ್ಕ್ ಮಲ್ತದ ದೆತ್ತದ ಕ್ಲೀನ್ ಮಲ್ತು ನೋಡು ಸೊ ಬೊಣ್ಣ ಪೊರೆ ಪರೆ ಬಲ್ಲೆ ಐಟ್ ನೆಕ್ಸ್ಟ್ ನಮ್ಮ ಘಾಟಿ ಮೆಣಸು ಘಾಟಿ ಮುಂಚಿ ಪನ್ಪ ಸೊ ಆ ಒಂಜಿ ರಡ್ಮೂಜಿ ಮುಂಚಿನ ಪತ್ತೊಂದು ಅವೆಲ್ಲ ಗೆಂಡಡ್ ಲಾಯ್ಕ್ ಮಲ್ತದ ಇಂಚ ಕಾಯವಾಡು ಒಂಜಿ 15 to 20 seconds ದೊಲಗೆ ಕಾಯುಂಡವು ಮುಂಚಿ ಸೊ ಮುಂಚಿ ಪುರ ಲಾಯ್ಕ್ ಮಲ್ತ ಕಾಯ ಬೊಕ್ಕ ಮುಂಚಿ ಪುರ ಲಾಯ್ಕ್ ಮಲ್ತ ಕಾಯ ಬೊಕ್ಕ ಬದನೆನ ಲಾಯ್ಕ್ ಮಲ್ತದ ಸ್ಲೈಸ್ ಮಲ್ಪೋಡು ಪಂಡ ಲಾಯ್ಕ್ ಮಲ್ತದವೇನು ಬುಡ್ಪವಡು ಸಮ ಕಾಯ್ದಂತ ತೂವೊಲಿ ನೆಕ್ಸ್ಟ್ ಅವೇನು ಲಾಯ್ಕ್ ಮಲ್ತ ಬುಡ್ಪಾಯಿ ಬೊಕ್ಕ ನಮ್ಮ ಮುಂಚಿ ಬೊಕ್ಕ ಪುಳಿ ಬೊಕ್ಕ ಒಂಜಿ ಚೂರು ಉಪ್ಪುನು ಪತ್ತೊಂದು ಒಂಜಿ ಬೊಗೊಣಿಗೆ ಪಾಡ್ದು ಲಾಯ್ಕ್ ಮಲ್ತದ ಮಿಕ್ಸ್ ಮಲ್ತೊಂಡು ಹಾಪುಂಡು ಸೊ ಅಪ್ಪಾಗ ಮಸ್ತ್ ಟೇಸ್ಟ್ ಬರ್ಪುಂಡು ಉಪ್ಪು ಮಾತ್ರ ರುಚಿ ಕೇತ್ ಬೋರ್ಡ್ ಹಾಪುಂಡು ಆತೆ ಪಾಡ್ಲಿ ಸೊ ಲಾಯ್ಕ್ ಮಲ್ತದ ಸಮ ಮಿಕ್ಸ್ ಆವಡು ಸೊ ಐಡ್ದು ಬೊಕ್ಕ ನಮ್ಮ ಒಂಜಿ ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿ ಅರಿಶಿನ ಏನ ಪನ್ಪ ಸೊ ಅವೇನ್ಲ ದೆತ್ತೊಂದು ಆ ನೆಕ್ಕೆ ಬೊಗಣಿಗೆ ಪಾಡ್ದು ಸಮ ಮಿಕ್ಸ್ ಮಲ್ತೊಂಡು ಸೊ ಅರಿಶಿನ ಅಂಚನೆ ಮುಂಚಿ ಪುಳಿ ಪೂರ ಸಮ ಮಿಕ್ಸ್ ಆವಡು ಉಪ್ಪು ಲೆಪ್ಪುಂಡು ಐಟ್ ಸಮ ಮಿಕ್ಸ್ ಆಯ್ ಬೊಕ್ಕ ನಮ್ಮ ಈ ಬುಡ್ಪದ ಏನಂಚಿತ್ನ ಈ ಬೆಚ್ಚ ಮಲ್ತಿನ ಬದನೆ ಏನುಂಡು ಸೊ ಅವೇನು ಐಕ ಪಾಡ್ದು ಸಮ ಮಿಕ್ಸ್ ಮಲ್ತು ನೋಡು ಸೊ ಬಾರಿ ಶೋಕ್ ಹಾಪುಂಡು ಬದನೆದ ಬಜ್ಜಿ ಚಟ್ಪಟ್ ಪಂದ್ ರಪ್ಪ ರೆಡಿ ಹಾಪುಂಡು ಉನಸಗ್ಲ ಬಾರ್ಲಾಯ್ಕ ಹಾಪುಂಡು ವಿಂಟೇಜ್ ಸ್ಟೈಲ್ಡ್ ಮಲ್ತೊಂದಿಲ್ಲ ಸೊ ನಿಕ್ಲೆಗ್ಲ ಇಲ್ಲಲ್ಲಿ ಟ್ರೈ ಮಲ್ತೊನೊಲಿ ಸೊ ಬದನ್ ಐಕ ಪಾಡ್ದು ಲಾಯ್ಕ್ ಮಲ್ತದ ಅವೇನು ಕೈಟ್ ಮಿಕ್ಸ್ ಮಲ್ತು ನೋಡು ತುಲೆ ಸೂಪರ್ ಆತಂಡು ಸೊ ಫೈನಲಿ ನಮ್ಮ ಬದನದ ಬಜ್ಜಿ ರೆಡಿ ಆಂಡ್ ಸೊ ಎರೆಗ್ ಪೂರ ಇಷ್ಟ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಈ ಒಂದು ವಿಡಿಯೋ ಇಷ್ಟ ಆದಿತ್ತಂಡ ಫಾಲೋ ಮಲ್ತದೆ ಸಪೋರ್ಟ್ ಮಲ್ಪ್ಲೆ ತೂಲಿ ಫೈನಲಿ ನಮ್ಮ ಬದನದ ಬಜ್ಜಿ ರೆಡಿ ಆಂಡ್ ತೂಕ ಕೈಕ್ ಪಾಡ್ದು ಟೇಸ್ಟ್ ಮಲ್ಪಗ ಎಂಚ ಆಪುಣ್ ತೂಕ ಸೊ ಸೂಪರ್ ಆತಂಡು ರಿಯಲಿ ಬದನದ ಬಜ್ಜಿ ಅಂತೂ ನೆಕ್ಸ್ಟ್ ಲೆವೆಲ್ ಸೊ ಗಂಜಿ ಉಣಸ್ ದೊಟ್ಟಿಗೆ ಉಣಸ್ ಮಲ್ಪರೆಗೆ ಸೂಪರ್ ಆಪುಂಡು ನಿಕುಲ್ ಅವರ ಇಲ್ಲಡೆ ಟ್ರೈ ಮಲ್ಪ್ಲೆ ಅಂಚನೆ ಈ ವಿಡಿಯೋ ಇಷ್ಟ ಆದಿತ್ತ ಫಾಲೋ ಮಲ್ಪ್ಲೆ ನೆಕ್ಸ್ಟ್ ಒಂದು ವಿಡಿಯೋ ಸಿಕ್ಕ ಅದ ಮುಟ್ಟ ಮಾತ್ರ ಟಾಟಾ ಬೈ ಬೈ.